ಟೆನ್ಷನ್ ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನ್ನು ಅಟಿಲ್ ಗೋನೆಡು ಉಂಟುದು ಪಾತೆರ ಒಂದುಲ್ಲಾನು ಅಂಚನೆ ನಿಕ್ಕಳ ಪಾತ್ರ ನಿತ್ತಿಲ ಕಾನೆ ಯಾನು ಇನಿ ಬಂಗುಡೆದ ಸ್ಪೆಷಲ್ ಪುಳಿ ಮುಂಚಿ ಮಂತೊಂದುಲ್ಲಾನು ನಿಕ್ಲೆ ಮಂತುದು ಪೋಜೆ ಅದೇ ಪಣ ಕುಡ್ಲದಕ್ಲೆ ಮಾಮೂಲಿ ಮಾತ್ರೆಗಳ ಗೊತ್ತುಂಡು ಬಗೆ ಯಾನು ಮಂತುದು ಪಣನಿ ಒಂದು ಇಂಕ್ಲೆ ಗೊತ್ತಿಜ್ಜ ಈ ಪಂಜ ಮಂತಿದೆ ಹೆಚ್ಚು ಪೋಡ ಅಂದ್ರೆ ಆಗೋಯ್ಪೀರು ಐಕೆ ಯಾನು ಅದೇ ಮಂತುದು ಪೋಜೆ ಪಾತ್ರ ನಿತ್ತಿಲ ಕನೆ ಅಟಿಲ್ ಗೋನೆಡು ಇತ್ತಿಲ ಕನೆ ನಿಕ್ಕಳದು ಅಂತೆ ಪಾತ್ರವೇ ಅಂಚ ಸುರುಕಾದು ಏನೊಂಜಿ ವಿಷಯ ಪನ್ಪೇನು ಬಕ ಇಂಕ ನೆನಪು ಹೋಗುಂಡಿ ನಿಕ್ಲೆ ಗೊತ್ತುನದೆ ಎನ್ನ ನೆನಪು ಶಕ್ತಿ ಭಯಂಕರ ಕಮ್ಮಿ ಉಂಡು ಐಕ್ಯಾನು ಸುರು ಒಂಜಿ ಪನ್ಪೆ ದಾದ ಗೊತ್ತುಂಡು ಎನ್ನ ಮೂಲಾಂಕ ಸಂಖ್ಯೆ ಮೂಜಿ 3 ಓಕೆ 301221 ಈ ಪೂರ ಅಂಕೆದಕಲು ಮೂಲಾಂಕ ಸಂಖ್ಯೆ ಮೂಜಿ ಬರ್ಪೇರು ಅದಾಡೆ. ಸೊ ಮೂಜಿ ಮೂಲಾಂಕ ಸಂಖ್ಯೆದಕಲು ಸ್ಟ್ರೈಟ್ ಫಾರ್ವರ್ಡು ಹೃದಯದಾದೊಂಡು ಅವೇನೆ ಟಕ್ ಅಂದ ಎದುರು ಪನ್ಪುನಕುಲು ಎಂಕ್ಲೆನ ರೂಲಿಂಗ್ ಪ್ಲಾನೆಟ್ ಜುಪಿಟರ್ ಅದುಪುಂಡು ಗುರು ಅದುಪುಂಡು. ಸೊ ಎಂಕ್ಲೆ ಗುರುಬಲ ಅಂಚೆನೆ ಉಪ್ಪುಂಡು. ಸೊ ಯಾಂಕುಲು ದಾದಾಂಡಲ ಒಂಜಿ ಎದುರ್ದಕ್ಲೆ ಒಂಜಿ ಅಡ್ವೈಸ್ ಮಂತನಾನ ಅತನಾನ ಗೈಡೆನ್ಸ್ ಕೊರ್ನಾನ ಅತನಾನ ಎಂಕ್ಲು ಬ್ಲೆಸ್ಸಿಂಗ್ ಮಂತದ ದಾದಾಂಡಲ ಪಂಡಾಂಡ ಅಕ್ಲನ 100% ರಿಸಲ್ಟ್ ಬರ್ಪುಂಡು. ದಯಾಗ ಬನ್ನೆಗೆ ಎಂಕನ ರೂಲಿಂಗ್ ಪ್ಲಾನೆಟ್ ಏರು ಗುರು ಜುಪಿಟರ್ ಉದಾನೆ. ಸೊ ಎದುರ್ದಕ್ಲೆಗೆ ಪಾಸೆ ಬೊಕ್ಕ ಎಂಕ್ಲ ರೂಲಿಂಗ್ ಪ್ಲಾನೆಟ್ ಗುರು ಆಯ್ನೆಟೋಸ್ಕರ ಎಂಕ್ಲೆಗ್ಲ ಬಾಕಿದಕ್ಲು ಮನ್ಪುಲಕ್ಕ ಎಂಕ್ಲೆಗ್ಲ ಕಚಡ ಪಟ್ಟು ಬೇಲೆ ಮನ್ಪುಲಿ ಆನ ಮನ್ಪುಜ ಆ ರೂಲಿಂಗ್ ಪ್ಲಾನೆಟ್ ಜುಪಿಟರ್ ದಕ್ಲು ಉಂಡತಿ ಗುರುಬಲ ಇತ್ತಿನಕ್ಲು ಮನ್ಪುಜೆ ಇರು ದಯಾಗನ್ ಪನ್ನಗ ಎಂಕ್ಲೆಗ್ ಅಂಚೆನೆ ಒಂಜಿ ಅಭಯ ಹಸ್ತ ಗುರು ನಪ್ಪುನ ಗುಣತಿ ನಮ್ಮ ಎಡ್ಡೆ ಸಾಧಿದು ಪೋಯರ ತುಪ್ಪ ಶಾರ್ಟ್ ಕಟ್ ಎಂಕ್ ಕಾಸು ಬರೋಡು ಎಂಕ್ ಟಕ್ಕ ರಾತ್ರಿ ಪುಲ್ಲಾಪಿನ ಪಲ್ಲ ಕಾಸು ಬರೋಡು ಅಂಚಿನ ಮೆಂಟಾಲಿಟಿ ಉಪ್ಪುಜಿ ಅಕುಲು ಸ್ಟ್ರಗಲ್ ಬರ್ತದೇ ಮಿತ್ತು ಬರ್ಪಿನಿ ಹಾರ್ಡ್ ವರ್ಕ್ ಬಂತದೇ ಮಿತ್ತು ಬರ್ಪಿನಿ ನೇಮ್ ಫೇಮ್ ಸಕ್ಸಸ್ ಪೂರ ಬರ್ಪುನು ಎಂಕುಲು ಜನಕ್ಲೇನು ಎಕ್ಸ್ಪೆಕ್ಟ್ ಮನ್ಪುಜ ಎಂಕ್ಲೇನು ಗೌರವ ಕೊರೋಡು ಎಂಕ್ಲೇನು ಪ್ರೀತಿ ಮನ್ಪುಡು ಪಂಡದು ಅಕ್ಕಲು ಅಟ್ರಾಕ್ಟ್ ಆದ ಅಕ್ಲೇಗ್ ಜನಕುಲು ಈ ಬೆಲ್ಲ ಒಂದು ಸಕ್ಕರೆಗೆ ಬಿಜಿನೆಂಚ ಬರ್ಕೊಂಡಿದ್ದಿಲ್ಲ ಆತೇ ಜನ ಅಟ್ರಾಕ್ಟ್ ಆಪೇರು ಒಂದು ನಿಕುಲು ತೂದೇ ಪರಿ ಅನ್ನ ಹೈಯೆಸ್ಟ್ ಫ್ಯಾನ್ಸ್ ಲೇಡೀಸ್ ನಕ್ಲೆ ನನ್ನ ಹೈಯೆಸ್ಟ್ ಲೈಕ್ ಮನ್ಪುಂಡು ದಯಾಗಂದ ಪನ್ನಗೆ ಎನ್ನ ನೇರ ದಿಟ್ಟ ನಿರಂತರ ಪನ್ಪಿನ ಪಾಯ್ಡ್ ಟಕ್ ಅನ್ನು ಹೃದಯದಾದೊಂಡು ಅವೇ ಟಕ್ ಅನ್ನು ಎದುರು ಬರ್ತೀನು ಎಂಕ್ ಪಿರಾವಡೊಂಜಿ ಪರದದ ಪಿರಾವಡೊಂಜಿ ಎದುರುಡೊಂಜಿ ಮಂತದ ಗೊತ್ತೇಜಿ. ಸೊ ಎನ್ನ ಒಂದು ಹೈಯೆಸ್ಟ್ ನಿಕುಲು ಓವುಲ ಫಿಲ್ಟರ್ ಉಪ್ಪುಜಿ ಒರಿಜಿನಲ್ ಕ್ಯಾಮರಾ ಪಾತೆರು ಹೆಚ್ಚಿನ ಮುರಣಿಲ ತೂಯಿನಕುಲು ಅಲ್ಪ ಪಂಡೇರು ಒಂಜಿ ಆಟಿಡೊಂಜಿ ಕುಟ್ಟೈತನ ಅದು ಬಾರಿ ಎಡ್ಡೆ ಪ್ರೋಗ್ರಾಮ್ ಇತ್ತನು. ಸೊ ಅಲ್ಪ ಒಂಜಿ ದೀಪಲ್ ಪ್ರೀತಿನ ಆರ್ಗನೈಸ್ ಮಾಡಿದಿನ ಒಂಜಿ ಆಟಿಡೊಂಜಿ ಕುಟ್ಟೈತನ ಇಟ್ಟು ಮಸ್ತ್ ಜನ ಲೇಡೀಸ್ ಇತ್ತೇರು 80% ಜನಕುಲು ಎನ್ನ ವೀಡಿಯೋದು ಪೇರು ಫೇಸ್ಬುಕ್ ಇನ್ಸ್ಟಾಗ್ರಾಮ್ ಅಂಚಿನ ಯೂಟ್ಯೂಬ್ಡು. ಸೊ ಮಸ್ತ್ ಜನ ಪಂಡೇರು ಈ ವೀಡಿಯೋಡ್ಲ ಇಂಚ ತುಯ್ಯರ ಮಸ್ತ್ ತುಯ್ಯರ ಪೊರ್ಲು ಉಲ್ಲಾರು ಸಪ್ಪರು ಉಲ್ಲಾರು ಪಣ್ಣದು ವೀಡಿಯೋಡ್ ಅಂತಾರ ಕ್ಯಾಮರಾದ ಒಂದು ಇಟ್ಟದ ಅದನ್ನ ಅಂಚ ಉಲ್ಲಾರು ಪಣ್ಣದು ಮಸ್ತ್ ಜನ ಒಂಜಿ ಎಡ್ಡ ರೀತಿ ಪಾತೇರು ಹಗ್ ಮಂತೇರು ಡ್ಯಾನ್ಸ್ ಮಂತ ಪೂರ ಮಂತ ಒಂದು ದಾದಂದು ಪನ್ನೆಗೆ ಯಾನ್ ಕಾಸು ಕೊಡ್ದಾಕ್ಲೆ ಇನ್ನು ಖರೀದಿ ಮಲ್ದಿನ ಇಜ್ಜಿ ಯಾನು ಮಲ್ದಿನ ಎಡ್ಡೆತನ ಯಾನು ಮಲ್ದಿನ ಎನ್ನ ಎಡ್ಡೆ ಗುಣನ ತೂದು ಹಾಕಲು ಗುರುತು ಮಂತದ ಎಂಡ ಪಾತೇರು. ಓಕೆ ಸೊ ಐಡ್ದಕ್ಕ ಪ್ರಿಯಾ ಹರೀಶ್ ಪನ್ಪಿನಾರುಂಡತಿ ಸ್ಟೇಜ್ ಇಡುಂತೊಂದು ಎಂಕ ಏನನ್ಬಕ ರೆನಿಟನ್ ರೆಕಗ್ನೈಸ್ ಬಂತದ್ದು ಪಾತಿಯರೇರು ಆ ಒಂಜಿ ಎಲ್ಲಿ ಒಂಜಿ ತುಣುಕುನು ನೆಟೆ ಪಾಡು ದಯಾಗಂದ ಪನ್ನಗ ಮುರಣಿ ಎಂಡ ಕ್ಲಿಪ್ಪಿಂಗ್ಸ್ ಇಜ್ಜನ್ ದಯಪಂಡ ಸೋನು ಬರಿಟ್ ಸೋನ್ ಇತ್ತೀನಿ ಆ ಒಂಜಿ ಪಂತಿನ ಪಾತೆರನ್ನು ರೆಕಾರ್ಡ್ ಬಂತದ್ದು ಇಜ್ಜನ ಆಂಡ ಅರ್ನೆಟ್ ರೆಕಾರ್ಡ್ ಆತಿನೇನು ಎಂಗ ವಾಟ್ಸಪ್ ಕಡಪರಿ ಆ ಒಂಜಿ ಕ್ಲಿಪ್ಪಿಂಗ್ಸ್ ಅಂಚನೆ ನೇರದಿಟ್ಟ ನಿರಂತರ ಅಂದು ಪನ್ಪ ಪುಂಜೋಲ್ ಶಕ್ತಿ ಎಂಚ ಒಪ್ಪೊಡು ಆರಡ್ಡು ಮಹಿಳಾ ಮನಿಕುಲು ಎಂಕ ತೋಜೊಂದುಲ್ಲೆರ್ ನಮ್ಮ ರೆನಿಟಾಸ ಪ್ರಿಯ ಬೊಕ್ಕ ಸಾಯಿ ದೀಪ ಅಕಲ್ನ ನಿಗಳು ಯೂಟ್ಯೂಬ್ ತೂದುಪರು ದಾದ ಇತ್ತನೆಲ್ಲ ಪನ್ಪಿನೆ ದಾಲ ದಿಯರೆ ಜಾಂಡ ಆತ್ಮನು ಪರಿಶುದ್ಧ ಮಲ್ತು ದೀದ ಪಾತಿರುವೆರು ಅಕ್ಲಿಗೆ ರೆಡ್ಡು ತಾಟಿ ಕೊರಡು ಒಂದ್ಕೇನು ಹೊರಲ್ ಹಾಕದಂತಲೇ ನಿಕಲ್ನ ಪೊಲಪು ಮಾತ್ರೆಗಳ ಉಪ್ಪು ಕುಡೋರ ಪನ್ಪಿನೆ ಎನ್ನ ಧರ್ಮ ಯಾನ ನಿಕಲ್ನ ಅಭಿಮಾನಿ ಖುಷಿಯಾ ಒಂದುಂಡು ತುಯ್ಯರಲ್ಲಿ ಯಾವ್ದಾರಿಗೆ ಪಂತೇನೆ ನಾನು ಪುಗಾರ್ಲ ಪಣ್ಣದ ಆರೇ ಪಂತೀನಿ ದಯಪಣ್ಣ ಆರು ಫೇಸ್ಬುಕ್ ಇನ್ಸ್ಟಾಗ್ರಾಮ್ ಅಂಚೆನೆ ಯೂಟ್ಯೂಬ್ ತೂಪೇರು. ಸೊ ಆವನಿ ಎಡ್ಡೆ ಗುಣ ಉಂಡತೆ ಆರೊಂದು ರೆಕಗ್ನೈಸ್ ಮಂದು ಪಾತೇನ ಗುಣತೆ ನಿಜವಾಗ್ಲ ಎಂಕ್ ಹೃದಯ ತುಂಬುದು ಬರ್ತದೆ ದಯಾಗಂದು ಪನ್ನಗೊಂಡತೆ ಎನ್ನ ಎಡ್ಡೆ ಗುಣ ಅಟ್ಲೀಸ್ಟ್ ಒಂದು ಎಡ್ಡೆ ಜನಕ್ಲಿಗೆ ಪೋದು ಮುಟ್ಟುನ ತಾಪಂಡದು ಗೊತ್ತಾಂಡಿ ಫೇಕ್ ಮಂತದು ಒಂಥರ ನಾಟಕೀಯ ಮಂಪುನ ಜೀವನ ಎನ್ನತ್ತು ಅಂಚಾದಕ್ಕನ ಈ ಪಾತೆರ ದಯಾಗಿನಿ ಪನ್ಪೆ ಅಂದು ಪನ್ನಗ ಕೆಲದಕ್ಕಲು ಎನ್ನ ಪುದರ್ ಹಾಳು ಮನ್ಪೆರೆ ಅಪಪ್ರಚಾರ ಮನ್ಪೆರೆ ಮಸ್ತ್ ಟ್ರೈ ಮಂತೀರು ಎಂಕ ಅವು ಏರು ಮಲ್ತಿನಿಂದಲ ಗೊತ್ತುಂಡು ಯಾನು ದಯ ಮನಿಪಂದೆ ಕುಲ್ದಿಂದ ಪನ್ನಗೊಂಡತಿ ಎಂಕ ದಾನೆ ನಾಳ ಇಜ್ಜ ಅತ್ತು ಜೋರು ಇಜ್ಜನ ಅತ್ತು ನಾನು ಯಾನು ಪೋಡಿವೆನ ಒಂದು ಮೂಜಿನ ಅತ್ತು ದಯಾಗಂದ ಪನ್ನಗ ಎಂಕ ಕಲ್ಪಾದು ಕೊಡ್ತಿನ ಸಂಸ್ಕೃತಿ ಹಂಚೊಂಡು ಎಂಕ ಅಲ್ಪನೆ ಅಕುಲು ಡೈರೆಕ್ಟ್ ಬತ್ತ ಪಣ್ಣಾಂಡ ಎನ್ನ ನೆರಡೆಲ್ಲ ನಿಕಲು ಕೇಂದುಪ್ಪಾರು ಮಸ್ತ್ ಜನ ಯಾನ ಅಪ್ಪಗನ ಆನ್ ದ ಸ್ಪಾಟ್ ದೆಕ್ಕುವೆ ಅವೇನು ಬಿಡ್ತು ನನರಿ ಪನ್ನ ಕಿವಿ ಉನ್ಮಂತದ ಕೇಂದು ಯಾನ ಲೈ ಲಡಾಯ್ ಮನ್ಪುಜೆ ದಯಾಗಂದ ಪನ್ನಗ ಎಂಕ ಅವು ಅಭ್ಯಾಸನೇ ಇಜ್ಜಿ ಎಂಕ ಎದುರುಡು ಪನ್ನಣ ಎಸ್
ಪಬ್ಲಿಕ್ ತಿಕ್ಕು ನಾನು ಇಂಕ ಪೆದಂ ಪಾತೆ ನಾನು ಅತ್ತು ನನ್ನ ಬೊಡ್ಚಾನಿನ ಪಂಡ ಪಬ್ಲಿಕ್ ಅದು ಹಾಕದೆ ಎನ್ನ ಕೈ ಪೆಟ್ಟು ತಿನ್ಕಿನಕ್ಕಳು ಎತ್ತೋ ಜನಗಳು ಗೊತ್ತಾಂಡೆ ಎನ್ನ ಇಡೀ ಊರ್ದಕ್ಕಳು ಕೋಡಿಕಲ್ದ ಊರ್ದಕ್ಕಳು ಎನ್ನ ಫ್ರೆಂಡ್ಸ್ ರಿಲೇಟಿವ್ಸ್ ಅಂಚಿನ ನೇಬರ್ಸ್ ಪೂರ ಎನ್ನ ಯೂಟ್ಯೂಬ್ ತೂಪಿರು ಗೊತ್ತಾಂಡೆ A to Z ಪಿನ್ ಟು ಪಿನ್ ಎನ್ನ ಕ್ಯಾರೆಕ್ಟರ್ ಅಕ್ಲೇ ಗೊತ್ತುನು ಅಂಚಾದಕ್ಕೂ ನನಗೆ ಇಂಕ ಸುಳ್ಳು ಬಂಡದು ಜನಕ್ಲೇನು ಬಲ್ಲೆ ಪನ್ಪುನ ಒಂದು ಅಭ್ಯಾಸನೇ ಇಚ್ಚಿ. ಸೊ ಯಾನು ಈ ಪಾತ್ರ ದ್ಯಾಗ್ ಪನ್ಪೆಂದು ಪನ್ನಗ ಎನ್ನ ಪುದಾರು ದ್ಯಾಗಿಂದು ಪನ್ಲೆಗೆ ಅವಲ ಯಾನ್ ಪನ್ಪೇನು ಎಂಕದಾಲ ಪರ್ಸನಲ್ ಅಕಲ ಪೆಟ್ಟಾತಜಿ ಲಡಾಯಿ ಆತಜಿ ಅದು ನನ್ನ ರಿವೇಂಜ್ ಇಜ್ಜಿ ಆಂಡಲ ಮಕ್ಳಿಗೆ ದ್ಯಾಗಿಂದು ಪನ್ನಗ ಉಂಡತೆ ಅಕ್ಕುಲು ಎನ್ನನೇ ತಿಂದದು ಕುಡೋರಿಡ ಪೋದು ದೂರ್ದು ಪಂತೀರು ಆ ಅಕ್ಕುಲು ಅಂಚಿದ ಅಕ್ಕುಲು ಎಂಡ ಪಂತೀರು ತುಲೆ ಇರ್ನನೇ ತಿಂದದು ಇರನೇ ದೂರು ಏರ್ಪಂಡದು ಗೊತ್ತಾಂಡೆ. ಸೊ ಎಂಕ್ ಐದಕ ಇಂಚೋಗ್ಲ ಒಂಜಿ ಕಾಂಟ್ರವರ್ಸಿ ಅಂಡ್ ಅವುಲ ಐತ ಮೇಯ್ನ್ ಮೂಲ ಕಾರಣ ಎಂಕ್ ಆಪುಜಿ ಈರ್ ಮನ್ಪುಲು ಯಾನ್ ಪಿರವಡೆ ಅಂತಂದು ಈರಿಗೆ ಸಪೋರ್ಟ್ ಮನ್ಪೆಂದು ಪಂತಿನಲ್ಲ ಉಂಡು ಗೊತ್ತಾಂಡೆ ಎಂಕ್ ವಿತ್ ಪ್ರೂಫ್ ಉಂಡೆಂಡ ಆಂಡಲ ಯಾನ್ ಲಡಾಯಿ ಮಂತಜೆ ಐತ ಬಗ್ಗೆ ಒಂಜಿ ವಿಡಿಯೋ ಮಂತಜೆ ಎಂಕಲ ಒಂಜಿ ಮೆಗಾ ಸೀರಿಯಲ್ ಇತ್ತೊಂದು ಕೊನೊತ್ತಲು ಗೊತ್ತಾಂಡೆ ಎಂಗ್ ಹಣ ಬಲ್ಲಲ್ಲುಂಡು ಅಂಚಿನ ಜನ ಬಲ್ಲಲ್ಲುಂಡು ಯಾನ್ ಲೀಗಲ್ ಆ್ಯಕ್ಷನ್ ಮನ್ಪೆರು ಗೊತ್ತುಂಡು ಆಂಡ ಎಂದಾಗ ಮನಿಪಂದೆ ಕುಲ್ಲೆ ಪನ್ಲೆಗೆ ಉಂದಿ ಅನ್ನ ವೀಕ್ನೆಸ್ ಅತ್ತು ಉಂದಿ ಅನ್ನ ಪೋಡಿಗೆತ್ತು ಉಂದಿ ಅನ್ನ ದೌರ್ಬಲ್ಯ ಎತ್ತು ದ್ಯಾಗಂದು ಪನ್ನಗೊಂಡತಿ ಎಂಕುಲು ಕೊರ್ನ ಪೆಟ್ಟು ಅತನಾಂಡ ಲೀಗಲಿ ಅದು ಪೋಂಡ ಆ ಕೋರ್ಪಿನ ಪೆಟ್ಟು ಎಲ್ಲಿಯಗೆ ಆಂಡ ದೇವೇದ ಕೊರ್ನ ಪೆಟ್ಟುಂಡತಿ ಅಲ್ಪಡ್ದಕ್ಲಿಗೆ ಲಕ್ಕೆರಾಪುಜಿ ಗೊತ್ತಾಂಡೆ ಯಾನ್ ಪೂರ ತೂತೆ ಪೂರ ಉನ್ನಂತದೇನು ಆಂಡ ಯಾನು ಡೈರೆಕ್ಟ್ ಉನ್ನಂತರ ಪೂಪುಜಿ ದ್ಯಾಗಂದು ಪನ್ನಗ ನಮ್ಮಗುಂಡತಿ ಒಂಜಿ ದೈವ ದೇವರಿಗೆ ಬುಡ್ದು ಬತ್ತಿ ಬಕ್ಕೊಂಡತಿ ಅವು ಪನ್ಪುನ ತಪ್ಪಾಪುಂಗೆ ಗೊತ್ತಾಂಡೆ. ಸೊ ಏನ ಮಸ್ತ್ ಟ್ರೈ ಮಂತೀರು ಮೊನ್ನೆನ ಪುದರ್ ಹಾಳು ಮನ್ಪುಡು ಅಪಪ್ರಚಾರ ಮನ್ಪುಡು ಅಂಚಗೆ ಇಂಚಗೆ ಆಲ ಅಂಚಗೆ ಮೂಲ ಇಂಚಗೆ ನಮ ಎಂಚಗೆ ಎನ್ನ ಪುದರನ ಹಾಳು ಮಂತಿನಕ್ಲಿಕ್ಕೇನು ನಮ ಎಂಚಗೆ ಎನ್ನ ಪುಟಟ್ ಎನ್ನ ಆ ಒಂದು ಪುಸ್ತಕದ ಹಾಡಿಡಿ ಪುರಿ ಬತ್ತದನು ಆ ಪುರಿನ ಕ್ಲೀನ್ ಮನ್ಪುನ ಬದಲು ಕುಡುಂಜಿ ಆ ಪೇಜಿಗೆ ಪೋದು ಅವೇನು ಒಕ್ಕೆರೆ ಬರ್ಪಿನಿ ಅವು ದಾಯೆಗೆ ದಾದ ಒಕ್ಕಾಡ್ಲಿಯಾ ಕ್ಯಾ ಒಕ್ಕಾಡ್ಲಿಯಾ ಯಾನು ಇಂಚ ಮಂತು ಬುಡಿಯನು ದಯಪಂಡ ಎನ್ನ ಜೋಕ್ಲ ನಂಚಿತುಯೇ ಎನ್ನ ಕಣ್ಣನ್ ನಂಚಿತುಯೇ ಎನ್ನ ಫ್ಯಾಮಿಲಿ ನಂಚಿತುಯೇ ದಯಗಂದು ಪನ್ನಗ ಪ್ರತಿ ಒಂಜೆಕ್ಲ ವಿಷಯಡು ಲಡಾಯಿ ಮಂತೊಂದು ಬತ್ತನಂಡ ಪನ್ಪೇರ್ದು ಅದು ಗೊತ್ತುನಿ ಈ ಪುಂಜು ಗಯ್ಯಾಳಿನ ಪನ್ಪೇರು ಎಟ್ಟೆಂತಿನ ಸ್ಟ್ರೇಟ್ ಫಾರ್ವರ್ಡ್ದ ಎಟ್ಟೆ ಕಪಟ ಇಜ್ಜಂದಿನ ಜನಕ್ಲಿಗೆ ಗೊತ್ತುನು ಎನ್ನ ಕ್ಯಾರೆಕ್ಟರ್ ಎಂಚ ಅಂದು ಅವೇ ಟೈಪಿನ ಎನ್ನ ಕಣ್ಣನಿಗೆ ಗೊತ್ತುನು ಎನ್ನ ಜೋಕ್ಲೆ ಗೊತ್ತುನು ಅಂಚೆನೆ ಮಿತ್ತುರ ಪೂರ ತೋಂದು ಪೆರತೆ ನಮ್ಮ ಸೂತ್ರಧಾರ ದೇವೇರು ಅರೆಗೂ ಗೊತ್ತುಂಡು ನನ್ನ ಈ ಜಜುಬಿನಕ್ಕಳು ವಾ ಲೆಕ್ಕಯೇ ನಮ್ಮ ಏಪಲಗೆ ಫೈಟ್ ಮನ್ಕೊಂಡ್ರನಲ್ಲ ನಮ್ಮ ಮಿತ್ತದಕ್ಲೆಗ ಸರಿಸಮನ ಇತ್ತಿನಗಳು ಮನ್ಕೊಂಡು ಮಿತ್ತು ತೋಡು ಅವೇನು ಬಿಡ್ದು ತಿರ್ತದ ಖಜಾನಕ್ಕಳು ದಾದನ ಪಂಡೇರ್ ಬಂಡದು ತಿರ್ತದೂಪಿನ ಜಯಮನ ಎನ್ನತ್ತು ಎನ್ನ ಏಪಲ್ ಉಣ್ಣತಿ ಯಾನು ಒಂದು ಮಿಡಲ್ ಕ್ಲಾಸ್ ಇತ್ತನಲ್ಲ ಎನ್ನ ಥಿಂಕಿಂಗ್ ಉಣ್ಣತಿ ಒಂದು ನೆತ್ತೊಲ್ಲ ಬರ ಗರ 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 ಮಂತೊಂದು ಪುನು ಒಂದು ಮಲ್ಲ ಆಲೋಚನೆ ಮನ್ಪುನು ಮಲ್ಲ ಡ್ರೀಮ್ ಉಂಡೆ ಅನ್ನ ಕನಸು ಗೊತ್ತಾಡಿ. ಸೊ ಈ ನಡುಟು ಬರ್ಪಿನ ಈ ಕಜವಲೆಡ ಪೂರ ಲಡಾಯಿ ಮಂತೊಂದು ಕುಲ್ಲುಂಡತಿ ಅಕ್ಲೆಗ್ಲ ಎಂಕ್ಲ ಎತ್ತಿನ ಡಿಫ್ರೆನ್ಸ್ ಅದೇ ಯಾನ್ ಇಡೀ ಊರಿಗೆ ಮೋಟಿವೇಶನ್ ಸ್ಪೀಚ್ ಕೊರ್ಪಿನಾಲು ಪ್ರತಿ ಒಂಜಿ ವಿಷಯ ಎಡ್ಡೆ ಅಡ್ವೈಸ್ ಕೊರ್ಪುನಾಲು ಎನ್ನ ಮನಸ್ಸು ಕುರ್ರೆ ನಂಜಿ ದ್ವೇಷ ಅಸೂಯೆ ದೀಂಡಾಂಡ ಎದುರ್ದಕ್ಲೆ ರಿಸಲ್ಟ್ ಬರ್ಪುಂಡೆ ಎನ್ನಿತ್ತಿ ಈತು ಜನಕ್ಕೆ ಅನ್ನೋ ಕಲ್ಪದ ಕೊರ್ಪೈತೆ ವಿದ್ಯೆ ಅಕ್ಲೆ ರಿಸಲ್ಟ್ ಬರ್ಪುಂಡೆ ಮಾತೆರಿಗ್ಲ ದ್ಯಾಗ ರಿಸಲ್ಟ್ ಬರೋದು ದಯಪಣ್ಣ ಮುಲ್ಪ ಮನಸ್ಸು ಕಲ್ಮಶದಿಯ ರಾಪು ಜಂಕ್ಲಿ ಸ್ಪೆಷಲಿ ರೂಲಿಂಗ್ ಪ್ಲಾನೆಟ್ ಜುಪಿಟರ್ ಗುರುದಾಗ್ಲಿ ಉನ್ನತಿ ಮನಸ್ಸು ಕಲ್ಮಶದ ಏರಾಪುಜಿ ಎಂಕ್ಲೆ ಇತ್ತಿನ ನಾಲೆಜಿನ 10 ಜನಕ್ಕೆ ಅಟ್ಟದು ಕೊರ್ಪೇನು ಗುರುವಾರದ ದಿನ ದಯ ಕೊರ್ಪೇನು ಎನನಕನೇ ಮಾತಿರ್ಲ ಎಡ್ಡೆವಡು ಪಂಪಿನ ಒಂಜಿ ಎಡ್ಡೆ ಉದ್ದೇಶದ ಕೊರ್ಪೇನು ಗೊತ್ತಾಂಡೆ. ಸೊ ಎನನು ಹಾಳು ಮನ್ಪೇರೆ ಅಪಪ್ರಚಾರ ಮನ್ಪೇರೆ ಬತ್ತಿನ ಕುಲುಂಡತಿ ನನ್ನಲ್ಲ ಟ್ರೈ ಮನ್ಪುಲೆ ನಿಕ್ಲೆ ನನ್ನಲ್ಲ ಅವಕಾಶ ಕೊರ್ಪೆ ಏತು ಮನ್ಪರ್ತು ಆಂಡ ದೇವೇರು ಅಂಚೆನೆ ತೂಪಿನ ಜನಕ್ಲೆ ಗೊತ್ತು ಏರು ರಿಯಲಿ ಏರು ಫೇಕ್ ಬಣ್ಣದು ಸತ್ಯಗೆ ನೋಟಿಫಿಕೇಶನ್ ಬರ್ತನು. ಸೊ ನಿಕುಲು ಏರು ಎಂಚಿನ ಮಂತ್ರಿನಲ್ಲ ಎಂಕ್ ಏನನ್ ದಾಲ ಮನ್ಪೆರ ಒಂದು ನಿಕುಲು ಮಂತರು ಅಪಪ್ರಚಾರ ಮಂತ್ರು ಪೂರ ಮಂತರು ಲಾಸ್ಟ್ ಕೆಟ್ಟಿನೇರು ನಿಕುಲೆತ ಆ ಮೂಲಡು ಒಂಜಿ ಕುಲ್ದಿತ್ತಲ್ಲ ತೋಡ್ತಿ ಆಲೆ ಕೆಟ್ಟಿನತ ಎಂಕ್ ಅಲ್ಲ ಬಗ್ಗೆಲ್ಲ ಒಂಚೂರು ಪನೋಲಿ ಆಂಡ ಏನು ಪನ್ಪು ಎದ್ದೆ ಪಂಡ ಎಂಕ್ಲ ಅಕ್ಲೆಗ್ಲ ಎತ್ತಿನ ಡಿಫ್ರೆನ್ಸ್ ಏನು ಪಂಡೆತೆ ಯಾನ್ನ ಅಲೆಲಕನೇ ಒಂಜಿ ಕಚಡ ಪಟ್ಟಿರ್ಲಕ ಮಂತೊಂದು ಪೋಂಡ ಅಲೆಗ್ ಆ ಮೂಲೆಡು ಕುಲ್ದಲತಿ ಕಚವು ಕಾರ್ದ ಕಜವೊಂದು ಮನ್ಪೇನು ಅಕ್ಲೆಗೆ ಎನ್ನ ಬರಿಟು ಕುಲ್ಲುನಾದಲ ಯೋಗ್ಯತೆ ಇಜ್ಜಿ ಆ ಬರಿಟು ಕುಲ್ಲನ ಯೋಗ್ಯತೆ ಇಜ್ಜ ನೀನೇನು ಪೋದುಂಡತಿ ಒಂಜಿ ನೆಟ್ಟು ಕುಲ್ಲಾಯತಿ ಪೋದು ದಯಪಣ್ಣ ಯಾನು ಏರೆಗ್ಲ ಭೇದವ ಮನ್ಪುಜ ಆಯ್ ಪಾಪದ ಮಲ್ಲ ಆಯ್ ಪಣ್ಣದು ದಯಪಣ್ಣ ಯಾನು ಮುನ್ನೊಂದು ಬೈದಿಲ್ಲ ಒಂಜಿ ಕಷ್ಟದ ಕಾಲಡು ಉಪ್ಪುಂಚಿಡು
ಶುಂಠಿ ಬೆಳ್ಳುಳ್ಳಿದ ಚಟ್ನಿಲ ಉಣ್ಣದು ಬೈದೆ ಗೊತ್ತಾಂಡೆ. ಸೊ ಯಾನು ಆತು ಒಂಜಿ ಐಷಾರಾಮಿ ಜೀವನ ಬದುಕದೆ ದೇಪಣೆ ಹಾರ್ಡ್ ವರ್ಕ್ ಬಂತೊಂದಿತ್ತೆ. ಆತು ಸ್ಯಾಲ್ರಿ ಬತ್ತೊಂದಿತ್ತೆ 35,000 ಸ್ಯಾಲ್ರಿ ಬತ್ತೊಂದಿತ್ತೆ ಡೆವಲಪ್ಮೆಂಟ್ ಆಫೀಸರ್ ಅದು ಉಪ್ಪುನಾಗ. ಸೊ ಇತ್ತೆಲ್ಲ ಯಾನ ಎಡ್ಡೆ ಇನ್ಕಮ್ ಉಂಡು ಯಾನು ಏಪಲ ಪಂತಜೆ ರಿವೀಲ್ ಮಂತಜೆ ಗೊತ್ತಾಂಡೆ. ಯಾನು ರಿಯಲ್ ಎಸ್ಟೇಟ್ ಉಂಡಿ ಎನ್ನ ಸ್ವಂತ ಯಾನು ಪೂರ ಕಡೆ ಯಾನು ಡೀಲ್ ಮನ್ಪುಜೆನ ಎನ್ನ ದಾದಪುರ ಬಿಸ್ನೆಸ್ ಡೋರ ಪಣ್ಣದು ಇಚ್ಚಿ ಗೊತ್ತಾಂಡತಿ. ಸೊ ಎನ್ನ ಇನ್ಕಮ್ದ ಉಂಡತಿ ಮೊಕ್ಲ ಒಂಜಿ ಕಾಲ್ವಾಸಿಲ ಮೊಕ್ಕಳೊಪ್ಪ ಅಂದು ಆಂಡಲ ತಾಂಟೆರೆ ಬರ್ಪಿನ್ ಬಣ್ಣ ಮೊಕ್ಕಲು ಅವಲ ತಾಂಟೆರೆ ಡೈರೆಕ್ಟ್ ಅತ್ತಿ ಡೈರೆಕ್ಟ್ ಬರ್ರೆ ಮೊಕ್ಕಲಿ ಪಿಂಕಂಡು ದಮ್ಮಿಜ್ಜಿ ಪಿಂಕಂಡು ದಮ್ಮಿಜ್ಜಿ ಮಾರೆ ಪಿರಾಡ್ದು ಅಂತಂದು ಪೂಲ ಆಪೊಂಜ ನೆನ್ಕು ತುಂಡ ಅಪ್ಪುಜಿ ಈ ಪೂಲ ಯಾನುಲ್ಲೆ ಪಣ್ಣದು ಯಾನುಂಡತೆ ದೈವದೇವರಿಗೆ ಬತ್ತದು ಬುಡ್ನೋಣತೆ ಐಳ್ದ ಕೊಂಚ ಯೂನಿವರ್ಸ್ಗೆ ಬುಡ್ನೋಣತೆ ಎನ್ನ ಕಣ್ಣಾರೆ ತುಯರೆ ಸಿಕ್ಕದನ್ನು ಪೂರ ಅಕ್ಲೆ ರಿಯಲೈಸ್ ಆತನು ಅಕ್ಲು ಒತ್ತೊಂದಿರು ಗೊತ್ತಾಂಡೆ. ಸೊ ಐತ ಪಿರೌಡು ಕುಲ್ತಿನ ಅಕ್ಲಿಲ್ಲ ನನ್ನ ಕೂಡುದು ಬರ್ಪುನ್ಗೆ ಕಾಲಾಯ ತಸ್ಮಯ ನಮಃ ಅಂದು ಪಣ್ಣಿ ಬೊಕ್ಕ ಇನ್ನಿರ್ದು ಬೊಕ್ಕ ಆ ಮ್ಯಾಟರ್ ಯಾನ್ ದೆಪ್ಪು ಜನ ದೇಗಂದು ಪನ್ನಗ ಮಂತಿನಕುಲು ತಿನ್ಪೆರೆಗೆ ನಿಕುಲ ಅವೇನು ಕಣ್ಣಾರೆ ತೂಪರು ಯಾನ್ ಆತನಟೆ ಯಾನ್ ಏರು ದಾದ ಮಾಡ್ತಾರೆ ಎಂಕ್ ಪಿರೌಡು ಎನ್ನ ಬಗ್ಗೆ ಏರು ಅಪಪ್ರಚಾರ ಮಾಡ್ತಾರೆ ಅಕ್ಕುಲೇ ಒಂಜತ್ತು ಒಂಜಿ ದಿನ ಒಂಜಿ ಜಾಲದ ಸುಳಿಕು ಬೂರೇರು ಎಂಕ್ ವಿಷಯ ಗೊತ್ತಿತ್ತನಲ್ಲ ಯಾನ್ ಪನ್ಪುಜೆ ದೇಗಂದು ಪನ್ನಗ ಎಂಕ್ ಬೊಡ್ಚವು ಅಕಲೆಲ್ಲ ಕಚಡ ಬುದ್ಧಿ ಎಂಕಿಜ್ಜಿ ಗೊತ್ತಾಂಡೆ. ಎನ್ನ ಈತ್ ಜನ ಯಾಂದಾನೆ ಅಕ್ಲೇನು ಖರೀದಿ ಮಂತದ ಎನ್ನ ವಾವ ಕೋಡಿ ಮುಲ್ಲೆ ಇಡ್ಬೋದು ಮುಂದೆ ಮುರಳಿ ಹಳೆ ನಡಿಬೋದು ಅಲ್ಪ ಮಲ್ಲಿಗೆ ದೇತನ ಅಕ್ಲನ ಪಾಪ ವಿಡಿಯೋ ತುಪ್ಪೇರಿಗೆ ದ್ಯಾಗಿ ನಾನು ಗುರ್ತ ಬತ್ತು ಪಾತೇರು ದ್ಯಾಗಿ ಎಂಕ್ ಕೋಡಲ ಎಂಕ್ಲು ಒಂಜಿ ಪ್ರಮೋಷನ್ ವಿಡಿಯೋ ಪೋದಿತ್ತು ಅವಳು ಒಂಜಿ ಪುಂಜು ಏರು ನೇರ ನುಡಿ ಪಾತೇನಿ ಐಕ್ ಇಷ್ಟ ಪುಂಡಿ ದಾಲ ಇಟ್ಟು ಫಿಲ್ಟರ್ ಇಜ್ಜಿ ಪಾತೇನೆ ಎಂಚಿನ ಒಂದು ಮೂಲ ಅಂಚನೆ ಪಾತೇರ ಸೆಕೆಂಡ್ ಕೊರಿಯರ್ ಎನ್ನ ಕಣ್ಣನ್ನು ಎತ್ತಿರು ಬರೇಟು ಉಂಟೊಂದು ಗೊತ್ತಾಂಡೆ. ಒಂದು ಎನ್ನ ಎಡ್ಡೆ ಗುಣ ಗೊತ್ತಾಂಡೆ. ಸೊ ಎನ್ನ ಕ್ಯಾರೆಕ್ಟರ್ ಮಿತ್ತುಂಡತೆ ಕಪ್ಪು ಚುಕ್ಕೆ ಪಾಡನುಣ್ಣತೆ ಅಕುಲೇ ಕೆಟ್ಟು ನತ್ತಂದೆ ಎಂಕ್ ದಾಲಾಪುಜಿ ಎನ್ನೊಂಡತೆ ರಿಯಾಕ್ಷನ್ದೆ ಗೊತ್ತಾಂಡತೆ ಯಾನ್ ಕುಡಂಗಿ ಸಿಂಪ್ಟಮ್ ತುಪ್ಪದ್ವಿ ಅವು ಎಡ್ಡೆ ಹತ್ತು ದಾಗಂದು ಪನ್ನಗ ಎಂಕ್ ರೆಸ್ಪೆಕ್ಟ್ ಕೊಡ್ದು ಗುರುಮ ಅಮ್ಮ ಅಕ್ಕ ಪನ್ಪುನ ಕುಳ್ಳಿರು ಅಂಚಾದುಪ್ಪುನಗೊಂಡತೆ ಯಾನೊಂಡತೆ ಎನ್ನ ಹೃದಯ ನಿಷ್ಕಲ್ಮಶವಾದ ಉಂಡು ಯಾನ್ ಅಕ್ಲ ಮಿತ್ತು ದ್ವೇಷ ಕೋಪ ಅಸೂಯೆ ಮಂಪರಾಪುಜಿ ಪೆಟ್ಟಲ ಮಂಪರಾಪುಜಿ ಅಂಚ ಬಣ್ಣದ ಯಾನ್ ಪಂಡೆತೆ ಕಡು ನನ್ನರ ವಿಪರೀತಾಂಡ ಐಕ್ ಲೀಗಲ್ ಆಕ್ಷನ್ ಯಾನ್ ದೆಪ್ಪೇನು ಯಾನ ಪಾತ್ರ ನೆನ್ನುತ್ತೆ ಎನ್ನ ಕಾರ್ಯ ಮನ್ಪೇನು ಗೊತ್ತಾನತಿ. ಸೊ ಆತೆ ಪಂಡೆ ಬೋಡಿತೀನಿ ಐಕ್ ನನ್ನ ಪ್ರಚೋದನೆ ಕೊಪ್ಪಿನಕ್ಲೆಲ್ಲ ಪತ್ತದು ಒಯ್ಪೇನು ಅಂಚದಪ್ಪನಾಗ ಯಾನ್ ಏರಿಗ್ಲ ಫೌಂಡೇಶನ್ಗಳ ಕೋಪುಜೆ ಎನ್ನ ಯಾನ್ ಕಂಪೇರ್ಲ ಮನ್ಪುಜೆ ಅತ್ತ ನಾನು ಯಾನ್ ಕಾಪಿಲ ಮನ್ಪುಜೆ ಗೊತ್ತಾಂಡೆ. ಎನ್ನ ಬಾಯದ ನೆರಡಿಕೆ ನಕಲು ಉಪ್ಪೇರು ಗೊತ್ತಾಂಡೆ ಎಂಕು ಕೋಪ ಅನ್ನಗೆ ಯಾನ್ ಪೆದಮ್ ನೆರ್ಪೇನಿ ಯಾರು ನೋಡತ್ತೆ ಆತು ಜೋರುಲ್ಲೆ ನೀಕು ತೂಯರದೆ ಎನ್ನ ಕುಟುಂಬ ಎನ್ನ ಅಕ್ಕಲು ಉಂಡತೆ ಅವ್ರನ್ನೆಲ್ಲ ಸ್ಪೀಕರ್ ಉಂಟು ಎಂಕ್ಲೆಬ್ರ ಮೈಕದಿ ಹೊಡು ನಿಜ ಎಂಗನ ದೊಂಡೆನೆ ಮಲ್ಲ ಎನ್ನ ಸರ್ನೇಮ್ ಕೋಟಿಯಾನು ಪೂಜಾರಿ ಗೊತ್ತಾಂಡೆ ಅನ್ನು ಕೋಟಿಯನ್ನು ಬರೀದಕ್ಕನ ದೊಂಡೆ ಮಲ್ಲನೆ ಅಕ್ಕಲು ಜೋರೆ ಅಣ್ಣ ಮನಸ್ಸೆಟ್ಟೆಪ್ಪು ನಕ್ಲ ಗೊತ್ತಾಂಡೆ ಮಲ್ಲ ಮುಡ್ಕು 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 ಬಾತೆದು ಅಂಚೆ ಬಂದ್ಪೇರತ್ತೆ ಅಂಚಿನಕ್ಲೇನು ಒಂಜಿ ಹೆಜ್ಜೆಗೆ ನಮ್ಮ ಮೇರಲ್ಲಿ ಗೊತ್ತಾಂಡತೆ ನನ್ನ ಕ್ಲಿಯರ್ ಅರ್ಥ ಅನ್ನತೆ ನನ್ನ ಬುಡ್ಪಾದ ಬನ್ನೋಡು ಕಾಲೇಜಿ ಏನು ಕೂಡ ಇಂಚ ಕುಡ್ಪು ಅನ್ನು ಕಜಾವನ್ನು ನಾನು ಯಾನು ಅಡಿಗೆ ಸ್ಟಾರ್ಟ್ ಮಾಡ್ಬೇನೆ ನೆಪ್ಪುಲಿ ನೂರ ಬಂಗುಡೆ ಉಂಡು ನೆತ್ತೊಂಜಿ ಪುಳಿ ಮುಂಚಿ ಮನ್ಪೆ ಓಕೆ ರಪ್ಪೊಂಜಿ ಆಂಡು ಕುಂಟು ವಾಶು ಪಾಡ್ದೆ ಅನ್ನು ನುಪ್ಪುಲ ಹಾಕನು ಆಲ್ರೆಡಿ ನಾನೊಂಜಿ ಕಜಿ ಪಾಂಡ ಎನ್ನೊಂಜಿ ಬೇರೆ ಮಂತದ ಕ್ಲೀನ್ ಪುರ ಮಂತ್ ದಾಂಡು ಯಾನ್ ರಡ್ಡು ತುಂಡು ಮಂತೆ ಇಡೀ ಪಾಡ್ಜಾನು ಪುಳಿ ಮುಂಚಿ ಮಂತೊಂದುಲ್ಲೆ ಅಂಚೆನ ಆಮಿಟ್ಟು ಇಲ್ಲಗ ಬಬ್ಲುಗು ಮಂತೊಂದುಲ್ಲೆ ಮೀನು ಐಪ ಒಂದುಲ್ಲೆ ಆಗು ಒನಸುಡು ನುಪ್ಪುಡು ಕಲತದು ಕೊರ್ರೆ ಆಗ್ಲ ಮೀನು ಪಂಡ ಮಸ್ತ್ ಇಷ್ಟ ಅಂಚ ಇತ್ತೆ ಪುಳಿ ಮುಂಚಿ ಮನ್ಪೆ ಬಂಗುಡೆದ ಅಂಚೆನೆ ದಾದ ಗೊತ್ತುನೆ ಇತ್ತೆ ನಾಯಿಗ್ಲ ಅಂಚೆನೆ ಒಂಜಿ ಪೊರ್ತು ನುಪ್ಪು ಪಡ್ಲಿಗೆ ನಮ್ಮ ಇಲ್ಲದಂದತ್ತು ಪಿದೆ ಇಡ್ಲ ಔಟ್ ಸೈಡ್ಲ ನಿಕ್ಲು ಅವೇ ಟೈಮ್ ಮಾಡ್ಕೊಳಗ ನುಪ್ಪು ಪಡ್ಲೆ ಪಾಪ ಅವೇ ಟೈಮ್ ಕಾತುಕೊಲ್ಲುಂಡು ನಿಕುಲು ನಿಕ್ಲೇನು ತೂದುಂಡತಿ ಪ್ರೀತಿಡು ಬಾಲ ಅಲುಗಾಡಿಸುನು ದಯ ಪನ್ಲೆಗೆ ಆ ಒಂಜಿ ಪೊರ್ತು ಕೊರ್ನಲ್ಲ ಒಂಜಿ ಗುರ್ತ ದಿಕ್ಕುನು ಕೃತಜ್ಞತೆ ಮನ್ಪುನು ನಿಕ್ಲೆಗೆ ಒಂಜಿ ಧನ್ಯತಾ ಭಾವ ಉಪ್ಪುನ ಆಯ್ತಾ ಮನಸ್ಸು ಅವೇ ಒಂಜಿ ಮನುಷ್ಯರ ನಕ್ಲಿಗೆ ನಿಕ್ಲು ತಿನ್ಪಲೆಗೆ ತಿನ್ಪಾದ ನಿಕ್ಲನೆ ತಿನ್ಪಾದ ಬೇವಡು ದೂರ ನಕಲೊಲ್ಲಿರು ಗೊತ್ತಾಗಿ. ಸೊ ನಾಯಿಗೆ ಬಕ್ಕ ಮನುಷ್ಯಗೆ ಇತ್ತಿನ ವ್ಯತ್ಯಾಸ ಐಕೆಂಗೆ ಪ್ರಾಣಿ ಪಂಡ ಮಸ್ತ್ ಇಷ್ಟ ಹೆಚ್ಚಿನ ಪನ್ನೊಂದು ಉಪ್ಪೇರು ಇರ್ದಾದೆ ಮೇಡಮ್ ಅಂಚ ಇಂಚ ಆತು ಮೋಕೆ ಮನ್ಪರು ದೇ ಪಂಡ ಅವುಂಡತೆ ಆತು ಬುದ್ಧಿದ ನಾಯಿ ಗೊತ್ತಾಂಡೆ ಕಾಂಡೆ ಐಕ್ ಪಾಪ ಜೋರು ಉಚ್ಚರವತ್ತು ಪಡಿಕೆ ವತ್ತುನಲ್ಲ ಉಂಡತೆ ಲಕ್ಕುನ ಮಟ್ಟ ಕಾತು ನುಪ್ಪುನು ಒಂದು ಕೊರಿಪುನು ಪಿದೈಡು ಒಂದು ಅಕಲು ಪಾಪ ಎಂಗನ ಔಟ್ ಸೈಡ್ ಪೂರ ನೆಲವರಿಸಿನ ನಕಲು ಅಕಲ ಸೌಂಡ್ ಬರೋದು ನೈ ಕೊರೆತೊಂದು ಅಂಚ ಆಯ ಉಂಡತೆ ಏತು ಉಚ್ಚರ ಬತ್ತನ ಪಡಿಕೆ ಬತ್ತುನಲ್ಲ ಪಾಪ ಮಕ್ಕಿನ ಮುಟ್ಟ ಮಂಡ್ಯದ ವಿಚ್ಚರು ಎಪ್ಪೆ ಐದು ಬಂದು ಐ ಕಾಣಲ್ಲ ಒಂಜಿ ಬುದ್ಧಿ ಮನುಷ್ಯರಿಗೆ ಬುದ್ಧಿ ಇಜ್ಜಿ ನಮ್ಮನೆ ತಿಂದು ನಮ್ಮನೆ ದೂರ ನಕ್ಕಲು ಒಳ್ಳೇದು ಹೆಂಚಿನ ಪುರ ಆಪಂಗೆ ಗೊತ್ತಿದೆ ಅಪ್ಪ ದೇವರೇ ಹೆಂಚಿನ ಪುರ ಮನ್ಪುರು ನರಮನಿ ನಕ್ಕಲು ಭಾರಿ ಡೇಂಜರ್ ಅಪ್ಪ ದೇವಪಣ್ಣ ಚಕ್ಲಿ ಹಾಕು ಜೊತೆ
ಕೆಲದಕ್ಕೂ ಬೇಗ ಗೊತ್ತಿಲ್ಲ ನಮ್ಮ ಕಾಂಪಿಟೇಷನ್ ಕೂದು ಪೂಜ ಅಣ್ಣ ಅಕ್ಕಲು ನಮ್ಮನ್ನು ಕಾಂಪಿಟೇಷನ್ನೆಲ್ಲ ಕನೆ ಕೂತ್ಪಿರು ಗೊತ್ತಾಂಡೆ ರೇಪಣ್ಣ ಅಕ್ಕಲಿಗಾವ ಪೂಜೆ ಅಂತ ಮನ್ಪೇರೆ ಅಪಗದಾದ ಮನ್ಪೇರು ನಂಗೆ ಇದು ದತ್ತದಾದ ಮನ್ಪೇರು ಅವೇ ಪಂಪಿನದೆ ಶತ್ರುವಿನ ಕೊನೆಯ ಆಯುಧವೇ ಅಪಪ್ರಚಾರ ಅಂದು ರೇಪಣ್ಣ ಅಕ್ಕಲಿಗೆ ಆ ಪೂಜೆ ಯಾನ್ ಬೇಕು ಒಂದೇ ಪೂರ ತಲೆನೇ ಕೆಡಿಸಿದೆ ತಲೆ ಕೆಡಿಸಿ ನಾನು ಯಾರು ಮುರಣಿ ಏನು ಉಂಡತೆ ಒಂದು 2 ತಿಂಗಳು ದುಮ್ಮೆ ಉಂಡತೆ ಪಂಪು ಏನು ಗೊತ್ತಾಂಡೆ ಅವು ಮುರಣಿ ಲಡೆಯನ್ನ ಪಿರವಡಿ ಏರಿತ್ತೀರ ಅವೇನು ಈ ಲಡೆ ಮಂಪು ಇಂಚೆ ಪಾಡು ಯಾನು ಪಿರವಡುಪ್ಪು ಯಾನು ಎದುರು ಬರ್ತಿದೆ ಪಂಡದು ವಿಷಯದ ನನಗೆ ಖಾಲಿ ಎಂಕಲ ಅಕ್ಲೆಗ್ಲ ಲಡೆದ ಆಲಜ್ಜಿ ಎನನಿ ಪೋದು ಬಡ್ಚಾಂದಿನ ಪನ್ನಗ ನಿಕುಲಾನಲ್ಲ ನಿಕುಲ ಬಗ್ಗೆ ಬಡ್ಚಾಂದಿನ ಪೋದು ಪನ್ನಗ ಅಲ್ಪ ವಿತ್ ಪ್ರೂಫ್ ತುಪ್ಪನ ನಿಕುಲ್ ನೆರ್ಪರಿಜ್ಜರ ಆತೆ ಯಾರು ಮಂದಿನ ಗೊತ್ತಾಂಡೆ ಐದು ಗತ್ತ ಎನ್ನಡ ಪಗೆ ಯಬ್ಬ ಇಂಚಿನ ಪುರ ನರಮನಿ ಉಲ್ಲೇರ್ ನಾನು ಶಿ ಈತೆ ರಕ್ಷಿತ ಶೆಟ್ಟಿ ಮಧ್ಯಮ ಕುಟುಂಬ ರಂಜಿತಾ ಗೌಡ ಮುಕ್ಕಲ್ಪುರ ಹಾರ್ಡ್ ವರ್ಕರ್ ಗೊತ್ತಾಂಡೆ ಯೂಟ್ಯೂಬ್ ಅನ್ನು ಕ್ಲಿಯರ್ನಲ್ಲ ಮ್ಯಾಟರ್ ದಯ ಹೋಗ್ತಿದೆ ಪರ್ನಿಗೆ ದಯಪಣ್ಣ ಪಾಪ ಅಕ್ಕಲನೇ ಅಕ್ಲೆಗೂ ತರತ ಮಿತ್ತುಪ್ಪುಂಡು ಏರ್ನಲ್ಲ ಮ್ಯಾಟರ್ ಪಾಕಡೆ ಹೋಗ್ತಿದೆ ದಯಪಣ್ಣ ಏರ್ನಲ್ಲ ಮ್ಯಾಟರ್ ಪೋಯಿನಕ್ಕಲು ಉಂಡತಿ ಅಕ್ಕಲು ಕಂತುನಿ ಗೊತ್ತಾಂಡೆ ಇತ್ತೆ ಮಲಮಲ್ಲ ಯೂಟ್ಯೂಬ್ ಅನ್ನ ಕ್ಲಿಯರ್ ತೂಲಿ ಅಕ್ಕಲು ಪ್ರೋಗ್ರೆಸ್ ಅವಳು ದಯಗುಲ್ಲೇರು ಪರ್ನಿಗೆ ದಯಪಣ್ಣ ಅಕ್ಕಲನ ಫೋಕಸ್ ಉಣ್ಣಿ ಎದುರು ಗೊತ್ತಾಂಡೆ ಎನ್ನ ನಿಕ್ಕಲು 4 ವರ್ಷದ ಜರ್ನಿ ಇತ್ತೆ ಹಾಕೊಂಡು ಯೂಟ್ಯೂಬ್ದ ಎನ್ನ ಈ 4 ವರ್ಷದ ಜರ್ನಿ ಯಾನು ಏರ್ನಾಡಲೊಂಜಿ ಬಗ್ಗೆ ಒಂಜಿದ್ದ ಅದಾಡಲೊಂಜಿ ಪಂತೆನ ಎಂಗ ಬೇಜಾರದ ಎನ್ನ ಫ್ಯಾಮಿಲಿದ ಬಂದುಪ್ಪೆ ಎನ್ನ ಇಲ್ಲದ ಬಂದುಪ್ಪೆ ಅವು ಬಿಡ್ದು ಬೇತೆ ಏರ್ನಾಡಲೊಂಜಿ ಮ್ಯಾಟರ್ ಒಂಜಿ ಔಟ್ಸೈಡ್ ಸೋಷಿಯಲ್ ಮೀಡಿಯಾ ಇತ್ತಿನಕ್ಲೆ ಅಕ್ಲಿ ಏನರ್ದು ಎದುರು ಎಡ್ಡೆ ವ್ಯೂಸ್ ಉಂಡು ಅಂಚೆಂಡು ಮುಂಚೆಂಡು ಪಂಡದು ತಾಂಟೆರೆ ಪೋತೇನೆ ಅಕ್ಕ ನಾನು ಬಡ್ಚಾಂದಿನ ಅನ್ಯಾಯ ಮನ್ಪೆರೆ ಪೋತೇನೆ ಇಜ್ಜಿ ಮುಂದಿಯನ್ನ ಹುಟ್ಟುಡ್ಲ ಬರೋದು ಗೊತ್ತಾಂಡೆ ಯಾನು ಏರ್ನಲ್ಲ ಮ್ಯಾಟರ್ ಹೋಗುದು ಆನೆಲ್ಲ ನಮ್ಮನ್ನು ಒಯ್ತು ಬರ್ತದು ಮಂದಿ ಬರೋದು ಬತ್ಪೇರು ಪಂಡ ಜನಕ್ಕಳು ವಾ ಟೈಪುದ ಮಂದಿಯಲ್ಲೇ ರೂಮ್ದಿರ್ ಮಾಡ್ರೆ ದೇವರೇ ಅಪ್ಪಲೇ ಕಂತಿನತ್ತಾನೆ ಅಪ್ಪಲೇ ಮುರಣಿ ಕೆಟ್ಟಿನತ್ತಂದೆ ಎಂಕದ ಆದಾಯ್ತಿ ಮಾರ್ರೆ ಐಟು ಪುರತಿ ಮಜಾ ಅಂಚ ಒಳ್ಳೆ ಪೆಟ್ಟು ಮನ್ಪೇರೆ ಪೋನಗೊಂಡತಿ ಅಕ್ಲೇನ್ ಕೊಡಲ್ಲ ಉತ್ಸಾವಿರತಿ ಅಕ್ಲೇ ಕೆಟ್ಟಿನತ್ತಂದೆ ಎಂಕದ ಆದಾಯ್ತು ಪಕಾಡದಾಗ ನಾಚಿಗೆ ಇಟ್ಬಿಡು ಮಾರ್ರೆ ಸಿ 5 ಮಕ್ಕಳಿಗೆ ಅಲ್ಪ ಖರ್ಚಿಬಾರ್ದು ಕುಳ್ಳೋಲಿ ಅಂತ ಡಾಕ್ಟರ್ಸ್ ಲಾಯರ್ಸ್ ಬಕ್ಕ ರೇಖಿ ಹೀಲಿಂಗ್ ಕಲ್ದಿನ ಸ್ಟೂಡೆಂಟ್ಸ್ ನಕ್ಲು ಬರ್ಪೇನೆ ಅಂಡ ಕೋರ್ಸ್ ಬೇಕಂದ್ರೆ ದಯ ಬರ್ಪೀರಿ ದಯಪಣ್ಣ ರೆಫರೆನ್ಸ್ ಬರ್ತೀನಿ ಅಕ್ಲೆ ರಿಸಲ್ಟ್ ಬೈದಿನಕ್ಲು ಕೊಡೋರಿಯಾಗ ಎನ್ನ ಕೋರ್ಸ್ದ ಬಗ್ಗೆ ಬಂದ್ಪೇರು ಗೊತ್ತಾನೆ ಅಂಚೆ ಬರೋದಿಲ್ಲ ದಯ ಬರ್ಪೇರಕ್ಕಲು ದಯಪಣ್ಣ ಅಕ್ಲೆ ರಿಸಲ್ಟ್ ಬೈದಿನಕ್ಲು ಬರ್ಪೇರಿ ದಯಪಣ್ಣ ಯಾನು ಏರಿಯಲ್ಲ ಅನ್ನೇ ಮಂದಿ ಜೊತೆ ಅನ್ನೇ ಮಂದು ನನ್ನ ನಮ್ಗೆ ಕೊಂಚ ಟೆನ್ಷನ್ ಕೋಡಿಗೆ ಅವು ಪುರ ಯಾನು ಏರೆಗೆ ಅವಳು ಪಂಪಿನಿ ಒರಿಯಾಗ ಅನ್ಯಾಯ ಮನ್ಪೇರೆ ಪೋಚಿ ದಯದಿಂದ ಪನ್ಕೊಂಡದ್ದು ಅನ್ಯಾಯ ಮನ್ಪೇರೆ ಪೋಣ ನಿಕ್ಕಲೇ ಜಾಲಡ್ ತಿಕ್ಕದು ಬೂರ್ನತ್ತಂದು ಎದ್ದುದಕ್ಲೆ ದಾಲಾಪುಜಿ ಗೊತ್ತಾಂಡೆ ಅಕ್ಲೆಗ್ ದೇವರನ್ನ ಅಭಯಹಸ್ತ ಉಪ್ಪುನಾಗ ದಾಲಾಪುಜಿ ನಿಕ್ಕಲೇ ನಾಚಿಗೆ ಇಟ್ಟು ಕಡೆ ದಿನ ಯಾನು ಏರ್ನಲ್ಲ ಮ್ಯಾಟರ್ ಇಜ್ಜೆ ಮಾರೆ ಎಂಕು ತರದ ಮಿತ್ತು ಜವಾಬ್ದಾರಿ ಉಂಡು ಯಾನೆಲ್ಲ ಜೋಕುಲು ನನ್ನಲ್ಲ ಸ್ಟೂಡೆಂಟ್ ಯಾನು ಐತ ಮಂಡೆ ವೆಚ್ಚೊಡುಲ್ಲೆ ಮುಕ್ಲೆಗೂ ಈ ಒಂಜಿ ಬಂಡೆ ವೆಚ್ಚ ಗಂಡನಿಗೆ ಒಂದು ಚಿಂತೆ ಆದರೆ ಮಿಂಡನಿಗೆ ಒಂದು ಚಿಂತೆ ಗಂಚಾಣ ಮುಕ್ಕನ ಕತೆ ಎನ್ನ ಕಣ್ಣನಿಗೆ ಒಂದು ಮೆಗಾ ಸೀರಿಯಲ್ ಕೊಂತುಲಿ ಎನ್ನ ಕಣ್ಣನ ಎಜುಕೇಟೆಡ್ ಪರ್ಸನ್ BA ಗ್ರಾಜುಯೇಟ್ ಆದ್ರು ಎನ್ನ ಕಣ್ಣನಿ ಎನ್ನ ಕಣ್ಣನಿಗ್ಲ ಒಂದು ಲಡೆ ಮನ್ಪರಲ್ಲಿ ಎನ್ನ ಕಣ್ಣನಿನ ಯಾನ್ ಪನ್ಪುನೆ ಜಾಸ್ತಿ ನಿಕ್ಲು ತೂದು ಪರಿ ಏತು ಪಾತಿರ್ಯಾರು ಕಲ್ತಿನಕ್ಕಲು ಜಾಸ್ತಿ ಪಾತೆರೆ ಹೋಗಿದ್ರು ಗೊತ್ತಾನೆ ಎಡ್ಡೆ ಸ್ಟ್ಯಾಂಡರ್ಡ್ ಒಂದು ಜಾಬ್ ಉಳ್ಳೇರು ಎನ್ನ ಕಣ್ಣನಿ ಏರಿಯಾ ಸೇಲ್ಸ್ ಮ್ಯಾನೇಜರ್ ಅದು ವರ್ಕ್ ಅಂತಂದಿರು ಗೊತ್ತಾಂಡಿ ಸೊ ಓಕೆ ಎನ್ನ ಇತ್ತು ನಾನು ಮಿಕ್ಸಿಡ್ ಉನ್ನಾಡು ನಾನು ಇರಪ್ಪನಿ ಪಾಡ್ದು ನಾನು ಪಚ ಪಂಪುನು ಎನ್ನ ಕ್ಲೈಂಟ್ಸ್ ನಕ್ಲು ಅಂಚೆ ನನ್ನ ಫ್ರೆಂಡ್ಸ್ ನಕ್ಲು ಪುರ ಉಂಡತೆ ಎನ್ನ ಹೇಟರ್ಸ್ ನಕ್ಲ ಇತ್ತೆ ಫ್ರೆಂಡ್ಸ್ ಅದುಲ್ಲೇರು ಪಂಡ ಪೊಕ್ಕಡೆ ನಾಟಕೀಯವಾದ ದಯಪಣ್ಣ ಅಂಚಿದ ಪೂರ್ಣದ ನ್ಯೂಸ್ ಇಂಚಿ ಬರೋದು ಗೊತ್ತಾನೆ ಎನ್ನ CID ನಕ್ಲು ಎಡ್ಡೆ ಒಂಜಿ ವೇಲೆ ಅಂತಂದುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಈ ಒಂಜಿ ಇಂಡೈರೆಕ್ಟ್ ಆದ ಇಂಕೊಂಜಿ ಹೆಲ್ಪ್ ಮಾಡ್ಕೊಂಡುಲ್ಲೇರು ತೈಕೋಸ್ಕರ ಪ್ರತಿ ಒಂಜಿ ಎಂಕ್ ಇಕ್ಕೊಂದು ಗೊತ್ತಾಂಡೆ ಅಂಚ ಎನ್ನ ಈ ಸ್ಮಾರ್ಟ್ ವರ್ಕ್ ಅವನು ನಿಂಚಿದು ಅತೆ ಪತ್ತೆ ತುಲೆಯನ್ನು ಮುಂಜಾನು ಎನ್ನ CID ಫ್ರೆಂಡ್ಸ್ ನಕ್ಕೆ ಪುರ ಥ್ಯಾಂಕ್ ಯು ಸೋ ಮಚ್ ಉಂದುನದೆ ಪನ್ನದೆ ಈ ಡ್ರೆಸ್ ಉಂಡದೆ ಮೂಲೆಡು ಬೂದಿತ್ತನೆ ಎತ್ತು ರಾಸಿ ಡ್ರೆಸ್ಸಿಂಗ್ ಬೋ ದೇವರೇ ಮತ್ತೊಂದು ಡ್ರೆಸ್ ಪೂರ ಒಂದು ಒಂಜಿ ಒಪ್ಪುನಾಗ ಬರ್ಕೊಂಡು ಇತ್ತೆ ಪುದ ಗಾದ್ರೇಜ್ ಯೂಸ್ ಮಾಡ್ಕೊಂಡು
ನಿಮ್ಮ ಪಾಡಿನ ಡ್ರೆಸ್ ಎಂತ ಉಂಡದೆ ನಮ್ಮ ಪಾಡಿನ ಡ್ರೆಸ್ ಏಪದ ಏರಿಲ್ಲ ಕೊರ್ರೆ ಬರಲಿ ರೇಪಣ್ಣ ಹೆಚ್ಚು ಪೂರ 4 ಮೀಟ್ರ್ ಉಂಡದೆ ಬ್ಲ್ಯಾಕ್ ಮ್ಯಾಜಿಕ್ ಅಂಥದ್ದು ದಾದ ಅಡ್ವಾಂಟೇಜ್ ದೆಪ್ಪರೆ ಕಾಣಿಸುವುದು ಏರೆಲ್ಲ ದೆತ್ತದು ಕೊರ್ಪುನಾಡಲ್ಲ ಹೊಸಕ್ಕೆ ದೆತ್ತುಕೋರ್ಲಿ ಅವು ಎಲ್ಲ ಕೈ ಎಷ್ಟೋ ಜನ ಡ್ರೆಸ್ ತೆತ್ಕೊಂಡು ನಕ್ಲು ಉಳ್ಳಿರತ್ತೆ ಅಂಚ ನಟ್ಟು ನಕ್ಲೆ ಬರೋಡತ್ತೆ ಹೊಸ ಡ್ರೆಸ್ಸೇ ಬರೋಡು ಗೊತ್ತಾಂಡಿ ಬಕ್ಕ ಎಂಕ್ ಬೈದಿನ ಉಣ್ಣು ಪುರೋಣది ಗ್ಲಾಸದ ಪುರ ಲಾಸ್ಟ್ ಇಯರ್ ಗ್ಲಾಸದ ಬದಿ ಇತ್ತು ಅವು ಮನದನಿ ಯಾನು ಡಸ್ಟ್ಬಿನ್ ಬಾರ್ದೆ ಪಿದೈಡು ಯಾನು ಗ್ಲಾಸದ ದೀಪು ಜಾನು ಅವು ಅಲ್ಪನೆ ಪಿದೈಡೆ ಡಸ್ಟ್ಬಿನ್ನಿಗೆ ದಪ್ಪದೇನು ನಾನು ಏರ್ನಲ್ಲ ಎನ್ನ ಹೇಟರ್ಸ್ ನಕ್ಲ ಮಸ್ತು ನಾನು ಇಲ್ಲ ದೀಪು ಜಾನು ಅವು ಬಕ್ಕಲ ನೆಗೆಟಿವ್ ಎನರ್ಜಿ ಬರ್ಪು ಗೊತ್ತಾಂಡಿ karena ini kalau pakai ini sudah kawan ini adik punya orang untuk lawas apa nama itu super aku nih baju baru suka ಪರ್ನ ಕಾಯಿಂದ ನೆನಪೇಜಿ ಎಂಡ ಮಸ್ತ್ ಜನ ಯೂಟ್ಯೂಬರ್ಸ್ ನಕ್ಲು ಕಾಂಟ್ಯಾಕ್ಟ್ ಉಳ್ಳೇರು ಎಂಕ್ಲು ಇನ್ಸ್ಟಾಗ್ರಾಮ್ ಉಂಡು ಬೊಕ್ಕ ಫೋನ್ ಉಂಡು ಪ್ರಪಾತ ಇರುವ ಮುಲ್ಪ ಪನ್ಪು ಜನ ಕಾನ್ಫಿಡೆನ್ಷಿಯಲ್ ಇದೀತೇನೆ ಏರ್ಪುರ ಎಂಡ ಕನೆಕ್ಟೆಡ್ ಉಳ್ಳೇರು ಪಂಡದು ಊರೆಲ್ಲ ಪಂದ್ ಆ್ಯಪ್ ಜೊತೆ ನಮ್ಮ ಸೋಷಿಯಲ್ ಮೀಡಿಯಾಡು ಕುಡಾರ ಯೂಟ್ಯೂಬರ್ಸ್ ಮೀಟಪ್ ಉಪ್ಪುನದೆ ಅಪ್ಪಗೆ ಎಂಕುಲು ಪೂರ ಒಟ್ಟಿಗೆ ಅದು ಒಂಜಿ ರೀಲ್ಸ್ ಮನ್ಪುವ ಎಂಕುಲು ಡ್ಯಾನ್ಸ್ ಪೂರ ಮನ್ಪುವ ಆ ಒಂಜಿ ಪ್ರೋಗ್ರಾಮ್ ಉಂಡು ಎಂಕುನ ಅಜ್ಜಿ ಪೊಂಜಿ ಸೂಪರ್ ಆತನು ಕಮ್ಮೆನಲ್ಲ ಅಂಚೆನೆ ಬರೋದುಂಡು ಯಾರು ಮಗ ಮೀಂದ ಬುಚ್ಚದೆ ಎನ್ನ ಮಗ ಮುರಣಿ ರಿಲೇಟಿವ್ ಅಲ್ಪ ತಿಕ್ಕಿರದೆ ಮುಂದೆ ತಲ್ಪ ನಮ್ಮ ಆಟಿಗೆ ಸೈತಿನ ಐಕ್ ಬಲ್ಲಸನ ಅಲ್ಪ ಮಂದಿ ಈರು ಮೀಂದ ಬುಚ್ಚದೆ ಅಕ್ಕ ಸರಿ ತಿನ್ನೆ ಮಂಗುಡ ಬರಕ್ಕೆ ದೀತಿನ ಐತಲ್ಲ ಇರತ್ತಲ್ಲ ತಿಂತೇನೆ ಅಂಚೆ ಬಲಿ ಬಲಿ ಭಾರಿ ಶುಕೊಂಜಿ ಬೆಯ್ಯೊಂದುಂಡು ನಮ್ಮಂಜಿ ಒಂಜಿ ನಾನು ಅರ್ಧ ಗಂಟೆ ಬಕ್ಕ ಗೆದ್ದು ಬ್ಯಾಟಿಂಗ್ ಓಕೆ ಫ್ರೆಂಡ್ಸ್ ನನ್ನ ಕಜಿಪುಲಾಂಡು ನನ್ನ ಕ್ಲೈಂಟ್ ನಕ್ಲೆ ಕೋರ್ಸ್ ಕೊರ್ರೆ ಕುಲ್ಲುನು ಸೊ ಯಾನ್ ಲಾಸ್ಟ್ಗೆ ಅದು ಒಂಜೆ ಪನ್ಪಿನಿ ನಿಕ್ಲೆ ಹೇಟರ್ಸ್ ನಕ್ಲೆ ಸ್ಪೆಷಲ್ ಮಿನಿ ನಿಕ್ಲೆ ಏರೆಗೆ ಕೇಡು ಬಯಸಲಿ ಅವು ತಿರ್ಗದ ನಿಕ್ಲಾನೆ ಪಾದ ಬಿಡಕ್ಕೆ ಬರ್ಪಿನಿ ದಯಗದ ಪನ್ನಗ ಎದ್ದು ಸತ್ಯಡು ಸೀದೋರಿತ್ತು ನಾನು ಏರೆಗ್ಲ ಕೋಡಿನ ಅಗತ್ಯಜಿ ಸೊ ಯಾನು ಎದೆ ತಟ್ಟದು ಬನ್ನಿ ಯಾನು ಸ್ಟ್ರೈಟ್ ಆದುಲ್ಲೆ ಯಾನು ರಿಯಲ್ ಆದುಲ್ಲೆ ಫೇಕ್ ಅತ್ತು ನಮ್ಮ ದಾಲ ಗುಲ್ತು ಪತ್ತದು ಎಂಕ್ ಈತು ಜನ ಒಂಜಿ ಪಂಡ ಸಬ್ಸ್ಕ್ರೈಬರ್ ನಕ್ಲಿನ ಗೇನ್ ಮಂದಿನತ್ತು ಎನ್ನ ಒಂಜಿ ಎಡ್ಡೆ ಒಂಜಿ ಗುಣಕ್ಕೆ ಸ್ಟ್ರೈಟ್ ಫಾರ್ವರ್ಡ್ಗೆ ನಿಷ್ಕಲ್ಮಶವಾದ ಪಾತಿರ್ವತೆ ಅದಕ್ಕೋಸ್ಕರ ಈತು ಜನ ಬರೋದಿಲ್ಲೇರು ಟಚ್ವುಡ್ ಸೊ ವಿಡಿಯೋ ಇಡೆಗೆ ಏನು ಮಾಡ್ತಂದ್ರೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಅಕ್ಲೆ ಮಾತಿರ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೇಲು ಇಂಚಿನ ನಿಕ್ಲ ಮಾತಾಡ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.